ಆಯ್ತು ಅಮ್ಮ ಇಜ್ಜೆ. ನಮಸ್ತೆ ಅಲ್ಪೆ, ನಮಸ್ತೆ ಅಲ್ಪೆ. ಬ್ಲಡ್ ಟೆಸ್ಟ್ ಬರ ಗೊತ್ತ ನಮ್ಮ ಐತೆ ಗೆದಂಡ್ರೆ ಬೀದಿ ಜೋಕುಲ್ನ ಕುಂಟು ನಂದು ಏನೇನಾಗಿದೆ ಒಂದು ಫೋನ್. Hello guys, welcome back to New York. ಎಂಚೋರು ಮಾತಿಲ್ಲ ಮಾತಿಲ್ಲ ಸೌಖ್ಯ ಅಂದೇನೆ. ದಾದಾ ಹಾಯ್ ಬನ್ನಿ, ಹಾಯ್ ಬನ್ನಿ, ಹಾಯ್ ಬನ್ನಿ, ಹಾಯ್ ಬನ್ನಿ ಮಗ. ಇತ್ತೆನ್ನ ಜೋಕ್ಲೆಗ್ ದೋಸೆ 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 ಬನ್ನೊಂದಿಲ್ಲ, ದೋಸೆ ಇತ್ತವು. ಚಪಾತಿ ಹಿಟ್ಟು ಕಲದಿದ್ದೆ ಅವನ ಕೈ. ಐಕೆ ದೋಸೆ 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 ಬನ್ನೊಂದಿಲ್ಲ, ಚಪಾತಿ ಹಿಟ್ಟು ಮಲ್ದಿತ್ತು ಅಲ್ಲೇ, ಚಪಾತಿ ಹಿಟ್ಟು ಮಲ್ದಿತ್ತು. ಎಂತ ಪೂಜೆ? ಕಾಶಿತೆ ಇಲ್ಲದಪುರ ಹೊರತು ಬೇರೆ ಅವರುಂಡು ಒಬ್ಬರ ಬೇರೆ ಮಲ್ತದು. ನಾ ಬಕ್ಕ ಫ್ರೆಶ್ ಅಪ್ ಆದು ನಿಗಲಿಗೆ ಬಕ್ಕ ಸಿಕ್ಕುವೆ. ಚೀಚಿ ಏರಿಯ ಬುಲ್ಬುಲು ಚೀಚಿ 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 ತಿಳಿ ತಿಳಿ ನಮ್ಮ ಮಗಳ ಮಗಲೇ ಅಲ್ಲಿಗೆ ಲಾಡೋಡಿಗೆ ನಮ್ಮ ಮಗಲಿಗೆ. ಅಬ್ಬೋ, ಆ ಆ ಆ ಆ ಆ ಏನು? Hi guys. Hi guys, hi guys. ಯಾನಿತ್ತೆ ಉರುಂಡೆ ಮಲ್ತೊಂದುಲ್ಲೆ, ಚಪಾತಿ ಇಟ್ಟದ ಉರುಂಡೆ ಮಲ್ತೊಂದುಲ್ಲೆ ಬಲ್ಲೆ. ಇದು ಚಪಾತಿ ಲಾಡ್ರೆ ಉಂಡು ಗಾಯ್ಸ್. ಹಿಂಗಲ್ಲ ಬಾರಿ ಕುಡೊಂಜಿ ಶೆಫ್, ಮಾಸ್ಟರ್ ಶೆಫ್ ಬಾರಿ ಇದಿಲ್ಲ. ಬೆಚ್ಚ ಬೆಚ್ಚ ಮಾಸ್ಟರ್ ಶೆಫ್. ಎಂಚಿನ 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 ಏತಲ್ಲ ಟಕ ಟಕ ಟಕ. ಗಾಯ್ಸ್, ನಿಕಲ ಹೊರದ ಬೇಲೆ ಪುರ ಇತ್ತೆ. ಹೊರದ ಬೇಲೆ ಅದು ಚಪಾತಿನ ತಿಂದ ನಮ್ಮ ಜೋರು ಬಡವ ಇದ್ದೇನೆ. ಏನಾಯ್ತು, ವೀಡಿಯೋ ಮಲ್ಪರೆ ಪನ್ನಾಗ ಎನ್ನ ಜೋಕುಲ್ಡ ಮೊಬೈಲ್, ಎನ್ನ ಜೋಕುಲ್ನ ಹೈಟ್ ಇತ್ತು ಮೊಬೈಲ್. ಇದು ಅಗಲೇ ತಿನ್ಪೊಂದಿತ್ತು ಚಪಾತಿ. ಅಗಲೆ ಒಂಜಿ ಅವು ಹಠ ಸುರ ಆತುಂಡು, ದಾಲ್ ಬರ್ಲ ಆಪುಜಿ. ಇತ್ತೆ ಫುಡ್ ಏನಾನ ತಿನ್ನಾಗ ಮೊಬೈಲ್ ಬೋರ್ಡ್ ಉಪ್ಪುಂಡು ಅಗಲಿ ಕಾಡೆ. ಬಾಕಿದ ಟೈಮ್ ನಾಂಡಲ ದಾಲ ಆತುಂಡು ಮಲ್ಪುಜಿ, ನಾನು ಕಾಣಂತ ಹಠ ಮಲ್ಪೇರು. ಸೋವೆ ಚಲೋ ಇತ್ತ ನಾಗಲಿ ಮೀಪ ಉಂಡು. ಇತ್ತಾಗಲಿ ಮೀಪಾದು ಶಾಲೆ ರೆಡಿ ಮಲ್ಪಾಗ ಶಾಲೆ ಬಿಡುದರ್ಕ. ಚಲೋ ಗೈಸ್, ಪೋಯ್ ಮಗ, ಮೀಕಾನೆ ಪೋಯ್ ಪೋಯ್. ಏನು ಮಗವು? ಕಿನ್ನೆ ಪುಚ್ಚೆ. ಆಯ್ತು ಅಮ್ಮ ಇಜ್ಜೆ. ದೂರ ಹೋದ್ರು ಮಗ. ಆಯ್ತಮ್ಮ ಪುಚ್ಚೆ ಪಪ್ಪ ಇಜ್ಜೆ, ಪಪ್ಪನ ಇಜ್ಜೆ ಪುಚ್ಚದ. ಏರಕ್ಕೆ ದಲ್ಲ ಆಪುಜಿ, ದಾಲ ಆಪುಜಿ ಬಾಪು. ಏ ಪುಚ್ಚ ಐತೆ ಅಮ್ಮ ಇಜ್ಜಿಗೆ, ಈಗ ಪಪ್ಪ ಇಜ್ಜಿಗೆ ಪನ್ಪಿನ ಪುಚ್ಚಗೆ ಅಮ್ಮ ಲೆಜ್ಜಿ ಪಪ್ಪ ಲೆಜ್ಜಿ ಪಪ್ಪ. ಏರಕ್ಕೆ ಬಾಬು ಬರ್ಚೋರೆ. ಗಾಯ್ಸ್, ಫೈನಲ್ ಎಂಕಲ್ಲ ಆಂಡ್ ಮೀದು ರೆಡಿ ಆದ್ ರೇ ಬರ್ಪೇನ್ ಶಾಲೆ ರೆಡಿ ಆದ್ ಅಲ್ಲೇ. ಶಾಲೆದ ಜೋಕುಲು ಪಿದಾಡ್ದು ಗಾಡಿಡ್ ಪೋವೊಂದುಲ್ಲೆರ್. ಒಂದೇ ಒಂಜಿ ಬ್ಯಾಗ್ ಒಂಜಿ ಕಾಣೆ ಕಾಣೆ ಬ್ಯಾಗ್ ಪಾಡು ಮೊಲೆಗ್. ಮೊಲೆಗ್ ಬ್ಯಾಗ್ ಇಜ್ಜಿಡ ಆಪುಜಿ. ಇದು ಒಂದು ದಾನಿಯ ಮನಿ ಬಂದೆ ಕುಲ್ದುನಪ್ಪ. ಹಾಂ ಸುರಾಂಡ್ ಯಾನ್ ಪನ್ನಿ ಬಿಟ್ಟು ಸುರಾಂಡ್ ಬ್ಯಾಗ್ ಪಾಡೋಡಿಗೆ ಯಾ ಬಾಡುಜಿ. ಹಾಂ ಪಾಡ್ಲ. ಓಕೆ ಐಕ್. ಹಾಂ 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 ಐಕ್, ಹಾಂ ಐಕ್. ವೆರಿ ಗುಡ್. ಹಾಂ ಪಾಡ್ಲೆ, ವೆರಿ ಗುಡ್. ಹಾಂ ಆಂಡ್ ಪಾಡ್ದು. ಅಂದೆ ಅಂಚಾನ್ ಬರ ಸಂಚೆ ನಮಕ್ ಅಪುರಣ ಸಾರಿದ ಪಾರ್ಸೆ ಬರ್ಪುನದ. ಅಪುರಣ ಸಾರಿದ ಪಾರ್ಸೆ ಬೈದುಂಡು. ಅವೇನೈತೆ ಉಡುಪಿ ಹಿಡಿದು ಕಂಡ್ರೆ ಕಲೆಗೆ ತೆನ್ನ ಜೋಕ್ಲೆನ್ ಶಾಲೆ ಬುಡ್ದು ಅಲ್ತಿರ್ ಬೊಕ್ಕ ಉಡುಪಿ ಹೋದು ಆ ಪಾರ್ಸೆಲ್ ಕನ್ಪ ಬೊಕ್ಕ ಏನ ಬೊಕ್ಕ ಬೇಜಾಲೋಣ ಪಂಡ್ರೆ. ಹಾಂ ಹಾಯ್, ನಮ್ಮ ಮಗ ಹಾಯ್ ಪನ್ನೊಂದುಲ್ಲ. ಹಾಯ್ ಪಲ್ಲೆ ಮಗ. ಹಾಯ್ ಹಾಯ್ ಅಲ್ಪ್ಲೆ, ಹಾಯ್ ಅಲ್ಪ್ಲೆ. ನಮಸ್ತೆ ಅಲ್ಪ್ಲೆ, ನಮಸ್ತೆ ಅಲ್ಪ್ಲೆ. Good morning teacher. ಅವ್ರು ಸ್ಯಾಲಡ್ ಬಂದ್ರೆ ಮೂಲತ್ತವು. ಬ್ಯಾಗ್ ಬತ್ತಂಗಿ. ಅವೇ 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 ಸಮಂಡು ಸಮಂಡು ಮಗ ಸಮಂಡು. ಓ ಮೆಲ್ಲ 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 ಮಗ. ಏ ಈ ಬ್ಯಾಗ್ ಒಂದು ನನಗೆ. ಏರು ಅಮ್ಮ ಎದುರು ತೊಡ. ಈ ಹೆಲ್ಮೆಟ್ ಇತ್ತೇನೆ. ಎದುರು ತೊಡಿಗೆ. ಬೇರೆ ಬಂಗ ಪುರಾಣಿ ಅಜ್ಜರ್ ನೊಟ್ಟು ಪೋದು ಕಬಾಬ್ ಕಂದಿನಾಲ್ ಅವು ಅಂಗ ಒಂದೇಟ್ ಹೋಟೆಲ್ ಗ್ರೀಸ್ ತಗೊಂಡ್ ಬೈದ್ರು ಅಂಗಿ. ಹ್ಞೂ ಪೂರ ಗೇದಿರು. ಓಯ್ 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 ಓಯ್. ನೀನೆಲ್ಲಿಗ? ಹಾಂ, ಉಂಟು ಪುಚ್ಚೆ ಪುಚ್ಚೆ ನಂದು. ಓಕೆ ಅಮ್ಮ, bye bye, take this care. ಹಾಂ, ಅದೇ, take care care. Okay okay guys, ಚಲೋ, ಬಾಯ್ ಬಾಯ್. ಹ್ಞೂ, చాలా వస్తాను. ಕೈ ಕೊಡ್ಲಿ ಮಗ. ಹಾಂ, ಬಿಲ್ಡರ್ ಪೋಯ್ ಅಲ್ಲ ಹೈವತ್ತು ಇನ್ನು ಬತ್ತಂಡ ಬ್ಯಾಗ್. ಮುಟ್ಟಿಗೆ ಮುಟ್ಟಿಗೆ ಬಾರು. ಪೋಲೆ ಪೋಲೆ, ಲೆಪ್ಪುನಲ್ಲಿ ಹಾಕ, ಲೆಪ್ಪು ಪೋಲೆ. ಬಾಯ್. ಬಾಯ್. ಅದು ನೋಟ್ಬುಕ್ ಇವತ್ತು ತಗೊಳ್ತೇನೆ. ಹಾ, ಹಾ. ಅದು ಹಾ, ಅದು ಇರ್ತದೆ. ಬಾಯ್. ಬ್ಲಡ್ ಟೆಸ್ಟ್ ಬರೋ ಗೊತ್ತ ನಮ್ಮ ಐತೆ ಗಾಯ್ಸ್. ಅಪರೂಪ ಥೈರಾಯ್ಡ್ದ ಟೆಸ್ಟ್ ಮಲ್ಪದ ಕೆಲವು ಸಮಯ ಆಡದ ಏ ಸಮಯ ಆಡಿದೆ ಒಂದು ಮಸ್ತ್ ಟೈಮ್ ಮಾಡಿ ನಾವು ಅಲ್ಲ ಗಮ್ಮತ್ತುಂಟು. ಏಪ ಕಮ್ಮಿ ಇಪ್ಪುಂತದೆ ಅದು ಮನೆ ಪೂಜೋಲು ಬೊಕ್ಕ ಸುರ ಆಪುಂಡು ಅದಾಗ ಪನ್ಪೋಲು. ಸೊ ಅಷ್ಟು ಎಷ್ಟೊಂದು ಮಲ್ಪರ್ ಇತ್ತು ನಾನು. ಸೊ ಇತ್ತೆ ಅಲ್ಲಿ ನಾವು ಕಣ್ಣು ತಲ್ಪ ಅಂತೆ ಬಾಪುಂಡು. ಅದಕ್ಕೋಸ್ಕರ ಇತ್ತೆ ಟೆಸ್ಟ್ ಮಲ್ಪಕಂದು ಇತ್ತೆ ಬತ್ತೀನಿ ತುಕ ವಾನ ಮಾತ್ರ. ಒಂದೇ ಅವು ಅದನ್ನೇ ಬಾಪಿನ ತೀರೆಗೆ ಐದು ಗೊತ್ತು ಪೂಜಿ ಐಟ್ ಯಾನ ತುಂಬ ಫಾರಿನ್ ಉಪ್ಪುನ ಕರೆಕ್ಟ್ ಇತ್ತು. ಟೈಮ್ ಟೈಮ್ ಪೋದು ಚೆಕಿಂಗ್ ಮಲ್ತೊಂತಲು. ಕಾಪು ಕಾಪು ಗೊತ್ತಾ? ಅವಡೇ ಚಂದ್ರನಗರ ಕಾಪು ಚೆಕಿಂಗ್ ಮಲ್ತ ಬರುತ್ತೆ. ಇತ್ತೆ ಬಾರಿ ಬಂಗ ಹಾಪುಂಡು. ಇತ್ತೆ ಯಾನ ಕೈ ತಡಲ್ಲ ಅದಾಗ ಅಲ್ಲಿಗೆ ಅప్పుడు ನೆನಪು ಟೆಸ್ಟ್ ತುಕ ಒಳ್ಳೆ ಟೆಸ್ಟ್ ಕೊರ್ಕ ಏನೋ ಗೊತ್ತಾಗ್ಬಿಡೋದು ರಿಸಲ್ಟ್ ಪಕ್ಕ ತುಕ. ಅಣ್ಣ, ಫೈನಲಿ ನಾನು ಗೈಸ್ ನಮ್ಮ ಪೇಷಂಟ್ನ ಎಂಚಲ ಇವನ್ ಲೆಕ್ಕ. ಗೈಸ್, ಫೈನಲ್ ನಮ್ಗೆ ಗೊತ್ತಾ ಐಡಿಯಲ್ ಟ್ರಾವೆಲ್ಸ್, ಐಡಿಯಲ್ ಟ್ರಾವೆಲ್ಸ್ ಅತ್ತೆ ಐಡಿಯಲ್ ಏನು ಉಂಡು ಮಾರೆ ಸೂಪರ್ ಏನೋ ಒಂದು ಗೈಸ್, ಕರೆಕ್ಟ್ ಐಡಿಯಲ್ ಟ್ರಾವೆಲ್ಸ್ಗೆ ಬೈ. डिप्रेशन, मैं डिप्रेशन में रहता हूँ हम। ನಾನು ಪಾರ್ಸೆಲ್ ಬೈದು ನಮ್ಮ. ಚಲೋ ಐತೆ ಪಾರ್ಸೆಲ್ ಬದ ಹೋದು ಎಂಗಲಿಗೆ ಡಿ ಮಾರ್ಟ್ ಕೊಂಚ ಪೋದು ಬರಂಡು. ನಮ್ಮ ಆಯವರೆಗೂ ನೈಟ್ ಪ್ಯಾಂಟ್ ನೈಟ್ ಡ್ರೆಸ್ ಇಜ್ಜಿ ಉದ್ದ ಆಯ್ತಾ ಪನ್ನೈತೆ ಚಳಿ ಅದೇ ಬರ್ಸೋದು. ಸೊ ಅದಕ್ಕೋಸ್ಕರ ಅಗಲ ತೊಂಗನ ಬರ್ತೀನಿ. ಅಪರೂಪದಲ್ಲಿ ಇಜ್ಜಿ ಖಾಲಿ ಜೋಕ್ಲಿ ಮಾತ್ರ. ನಂಬರ್ ಆಗುದು ಗೊತ್ತಾ? ಅದೆಲ್ಲ ಗೊತ್ತಿಲ್ಲ. ಬರ್ಡೇ ಕಲೆಗೆ ಒಂದು ಗೈಸ್ ಇನ್ನು ನೈಟಿಗೆ ಎತ್ಕೊತೀನಿ. ಒಂದು ಆಫರ್ ಉಂಡಿಗೆ 100 ರೂಪಾಯಿ ನೈಟಿ ಅವಂಗೆ ಎತ್ಕೊರ್ಪ ಗಾಯ್ಸ್. ಅಲ್ಲಿ ಗೆತೊಂಡ್ರೆ ಬೈದಿನಿ ಜೋಕುಲ್ನ ಕುಂಟು ಒಂದು ಏನೇನು ಗೆತೊಂದು ಪೋವೊಂದುಲ್ಲ ಇತ್ತೆ ಡಿ ಮಾರ್ಟ್. ಹಾಂ, ಏಪಲ ಆತೆವು. Surprise! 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 ಭಾರಿ ಖುಷಿ, ಭಾರಿ ಖುಷಿ ಎಂಗ್ಲು ಬನ್ನಾಗ. ಚಾಕ್ಲೇಟ್. ನಮ್ಮ ನೆಡ್ದು ಒಲ್ತೊರ್ದು ಡಿ ಮಾರ್ಟ್ ಹಿಡ್ದು ಚಾಕ್ಲೇಟ್ ತಿರ್ತು ಪೂರ. ಅಜ್ಜಗ ಚಾಕ್ಲೇಟ್ ಒಂದು ಬಿಸ್ಕಿಟ್ ಗಿಸ್ಕಿಟ್ ಪೂರ ತಿರ್ತು. ಹೌದಲ್ಲ, ಇದು ಸುರ್ಪದಲ್ಲ ಆಯ್ತಾ? ಎಂಕಲ್ನ ಪೈಲು ಒಂದು ಚಡ್ಡಿ ಬಾಡೊಂದು ಒಂದು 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 ಪೂಕಲಿ ಜಾರದೊಂದುಂಡು ತಿರ್ತು. ಸೊ ಗೈಸ್, ಫೈನಲಿ ಎಂಗ್ ಗೊತ್ತಾ ಇಲ್ಲಾಗ ಜೋಕುಲು ಪೂರ ಬಾರಿ ಖುಷಿ ಆಂಡ್ ಅಗಲೆಗ್ ಕಂದಿನ ಪೂರ. ಎಂಕಲೊಂಜಿ ಅಗಲೆಗ್ ಅವು ಡ್ರಾಯಿಂಗ್ ಬುಕ್ ಪೂರ ಕಂದಿತ್ತ ಪಂಡ ಐಟ್ ಅಕುಲು ಕಲರ್ ಶೇಡಿಂಗ್ ಪೂರ ಮಲ್ತದ, ಐಟ್ ಕಲರ್ ಪಾಡ್ರೆ. ಅವು ಪೊಕ್ಕಡೆ ಕಂದಿನ ಪೊಕ್ಕಡೆ ನಿಗಲೆ ತೊಜಪಾಯ ಸುರ್ಪ ಇಂಚಾದ್ ಉಪ್ಪುಂಡು. ನೆಕ್ಸ್ಟ್ ಎಲ್ಲ ತೊಜಪಾಯ ಗಾಯ್ಸ್. ಬ್ಯಾಕ್ ಗ್ರೌಂಡ್ ನಿಗಲೆಗ್ ವಾಯ್ಸ್ ಉಪ್ಪು. ಅವು ನಮ್ಮ ಊರದ ಮಾರಿ ಪೂಜೆ. ಇನಿಲ ಎಲ್ಲೆಲ್ಲ, ಇನಿ ಅಂಗಾರೆ, ಅಂಚ ಇನಿಲ ಎಲ್ಲೆಲ್ಲ ಮಾರಿ ಪೂಜೆ. ಎಲ್ಲ ಕೋರಿ ಕಟ್ಪರುಂಡು. ಬಲೆ ಮಾತೆರ್ಲ ಒಣಸಿಗೆ. ಸೊ ಒಂದೇ ಗಾಯ್ಸ್, ಅಂದೆ ಗೊತ್ತುಂಡು ನಮ್ಮ ಲಾಗ್ ಇತ್ತೆ ಪನ ಅಮ್ಮನ ಅಮ್ಮ ಜಾಸ್ತಿ ಇನ್ವಾಲ್ವ್ ಆತಜೆ ನಮ್ಮ ಇತ್ತೆ ಇತ್ತೆ ಲಾಗ್ ಪೂರ. ಯಾ ನಮ್ಮೊಂಚೂರು ಬೇತೆ ಬೇರೆ ಒಂಚೂರು ಬಿಸಿ ಇಲ್ಲ. ಅವು ಯಾನ್ ಐಟ್ ಏಪ ಫ್ರೀ ಆಪೆ ಐಟ್ ಬೊಕ್ಕ ಯಾನಿಗೆಲ್ಲ ಕಂಟಿನ್ಯೂಸ್ ನಮ್ಮ ದುಂಬೆಂಚ ಲಾಗ್ ಪಾಡಂತೆ ಅಂಚನೆ ಲಾಗ್ ಪಾಡುವೆ. ನಿಗಲೆ ನಿರ್ಧಾರ ಬೇಜಾರಾಯ್ತಂಡ ಕ್ಷಮಿಸಲಿ. ಸೊ ಒಂದೇ, I hope ನೀವು ನಮ್ಮ ಇಂಥ ಈ ಲಾಗ್ ಇಷ್ಟ ಆಂಡ್. ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನಾನು ಸಿಗ್ಗ ನೆಕ್ಸ್ಟ್ ಲಾಗ್. Stay safe, take care, bye.